ಜಗತ್ತಿನಲ್ಲೇ ವಿಶಿಷ್ಟವಾದ ನಾಡು ನಮ್ಮ ತುಳುನಾಡು. ಇಲ್ಲಿರುವ ಆಚಾರ ವಿಚಾರ ಸಂಸ್ಕೃತಿ ಬೇರೆ ಎಲ್ಲೂ ಕೂಡ ಸಿಗಲಿಕ್ಕೆ ಸಾಧ್ಯವಿಲ್ಲ. ತುಳುನಾಡಿನಲ್ಲಿ ಹಿಂದೆ ಆಟಿ ತಿಂಗಳು ಅಂತ ಹೇಳಿದ್ರೆ ಜಡಿ ಮಳೆಯಾಗುವಂತಹ ಹಾಗೂ ಜನರಿಗೆ ಆದಾಯವಿಲ್ಲದೆ ಬಹಳ ಕಷ್ಟಪಡ್ತಾ ಇದ್ದಂತಹ ಕಾಲವೂ ಆಗಿತ್ತು ಅಂತ ಕೆಎಂಸಿ ಆಸ್ಪತ್ರೆಯ ನೆಫ್ರಾಲಜಿ ವಿಭಾಗದ ಅಸೋಸಿಯೇಟ್ ಪ್ರೊಫೆಸರ್ ಡಾಕ್ಟರ್ ಭೂಷಣ್ ಶೆಟ್ಟಿ ಹೇಳಿದರು. ಮಂಗಳೂರಿನ ಅತ್ತಾವರದ ಕೆಎಂಸಿ ಆಸ್ಪತ್ರೆಯ ವತಿಯಿಂದ ಗುರುವಾರ ಆಯೋಜಿಸಿದ ಕೆಎಂಸಿ ಆಸ್ಪತ್ರೆಯ ಅತ್ತಾವರದ ಆಟಿದ ಸಂಭ್ರಮ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸಿ ಅವರು ಮಾತನಾಡಿದರು. ಆಟಿ ತಿಂಗಳು ಎನ್ನುವಂಥದ್ದು ಕೇವಲ ಮನುಷ್ಯರಿಗೆ ಮಾತ್ರವಲ್ಲದೆ ಸಕಲ ಜೀವರಾಶಿಗೂ ವಿಶೇಷವಾದ ತಿಂಗಳಾಗಿದೆ. ಹಿಂದಿನ ಕಾಲದಲ್ಲಿ ಆಟಿ ತಿಂಗಳಿನಲ್ಲಿ ಬಿಡದೆ ಮಳೆಯಾಗ್ತಾ ಇತ್ತು. ನಿರಂತರವಾಗಿ ಸಿಡಿಲಿನ ಆರ್ಭಟವೂ ಇದ್ದಂತಹ ಕಾಲ ಆಗಿತ್ತು. ಈ ತಿಂಗಳಿನಲ್ಲಿ ಬರುವಂತಹ ಆಟಿ ಅಮಾವಾಸ್ಯೆ ವಿಶೇಷ ದಿನವಾಗಿರುತ್ತೆ. ಹಾಳೆಯ ಮರದ ಕೆತ್ತೆಯ ಕಷಾಯವನ್ನು ಕುಡಿದರೆ ನಾವೆಲ್ಲರೂ ವರ್ಷಪೂರ್ತಿ ಆರೋಗ್ಯವಾಗಿರ್ತೇವೆ ಎಂಬ ನಂಬಿಕೆಯೂ ಇದೆ. ಆಟಿ ತಿಂಗಳಿನಲ್ಲಿ ಹೆಚ್ಚಾಗಿ ದೈವಗಳಿಗೆ ಯಾವುದೇ ಸೇವೆಗಳು ನಡೆಯುವುದು ಬಹಳ ಕಡಿಮೆ. ತುಳುನಾಡಿನಲ್ಲಿ ಈ ಸಂದರ್ಭ ಆಟಿ ಕಳೆಂಜನ ದರ್ಶನ ಆಗುತ್ತೆ. ಆ ಮೂಲಕ ಗ್ರಾಮದ ಮಾರಿಯನ್ನ ಓಡಿಸ್ತಾನೆ ಎಂಬ ನಂಬಿಕೆ ಇದೆ ಅಂತ ಅವರು ಹೇಳಿದರು. ಕಾರ್ಯಕ್ರಮದಲ್ಲಿ ಆಟಿ ಕಳೆಂಜನಿಗೆ ಪಡಿಯರಿ ಕೊಡುವ ತುಳುನಾಡಿನ ಕ್ರಮದ ಮೂಲಕ ವಿಜೃಂಭಣೆಯಿಂದ ಆಟಿ ಸಂಭ್ರಮ ಕಾರ್ಯಕ್ರಮ ನೆರವೇರಿತು. ಕಾರ್ಯಕ್ರಮದಲ್ಲಿ ಕೆಎಂಸಿ ಮಂಗಳೂರು ಡೀನ್ ಡಾಕ್ಟರ್ ಬಿ ಉನ್ನಿಕೃಷ್ಣನ್, ಕೆಎಂಸಿ ಅತ್ತಾವರ ಮೆಡಿಕಲ್ ಸೂಪರಿಂಟೆಂಡೆಂಟ್ ಡಾಕ್ಟರ್ ಚಕ್ರಪಾಣಿ ಎಂ, ಮಂಗಳೂರು ಕ್ಯಾಂಪಸ್ ಸಹ ಕುಲಪತಿ ದಿಲೀಪ್ ಜೆ ನಾಯಕ್ ಉಪಸ್ಥಿತರಿದ್ದರು. ನಿತೇಶ್ ಶೆಟ್ಟಿ ಕಾರ್ಯಕ್ರಮವನ್ನು ನಿರೂಪಿಸಿದರು. విశిష్ట వైనంచితన నాడు ముల్పైపునంచితన జనకులు విశಿಷ್ಟ వైనంಚಿತನ ಜನಕುಲು ಮುಲ್ಪಾಕುಲು ಆಚಾರ ವಿಚಾರವನ್ನು ಪರಿಪಾಲನೆ ಮಲ್ಪುನಂಚಿತನದ ಇಂದು ಜಗತ್ತಿನ ಬೇತವಲ್ಲ ತುಯ್ಯರ ತಿಕ್ಕಂದು ಪಂಪುನಂಚಿತನ ಪಾತ್ರ ಬಂಡಲ ಉತ್ತರಕ್ಷಾಯ ಸಾಧಿಸಿ ದೇಗದಕೇನಗ ಇನ್ನು ನಾಡು ಅಂಚಿತನ ನಾಡು ಅವೇ ರೀತಿಯಲ್ಲಿ ನಮ್ಮ ಹಿರಿಯಕುಲ್ಲ ಒಂಜಿ ಎಚ್ಚರಿಕೆಯನ್ನು ನಮಗೆ ಕೊಡ್ದು ಬೋದಿರು ದೇಗದಕೇಂಡ ಕಾಲುಡು ಪಂತೆರಿಗೆ ಇಂದು ಉಚ್ಚುದ ಮರಿ ತುಚ್ಚಿಂಡಲ್ಲ ಮರ್ದಿಪ್ಪು ಆಂಡ ಈ ಮಣ್ಣು ತುಚ್ಚಿಂಡ ಮರ್ದಿಜ್ಜಿಗೆ ಪಂಪುನಂಚಿತನ ಎಚ್ಚರಿಕೆ ಮಣ್ಣದ ಬಗ್ಗೆ ನಮಗೆ ಉಳಿದು ಬೋತೇವೆ. ಅಂಜಾದಿಪ್ಪನಾಗಿ ತುಳುನಾಡು ಒಲ್ತೊಡ್ದು ಓಡೆಮುಟ್ಟ ವಿಸ್ತೀರ್ಣ ಅದೊಂದು ಒಲ್ತೊಡ್ದು ಓಡೆಮುಟ್ಟ ಉಂಡು ಒಂದು ಕೆಂಡ ಬಡಕೈಡು ಬಾರ್ಕೂರ ಕೋಟೆ ತನಕೈಡು ನೀಲೇಶ್ವರ ಗಡಿ ಮುಡೈದು ಮುಂದಾಲಗಿರಿ ಪಡ್ಡೈಡು ಬಡಿಬಾಕಿಲು ಕರಿಯಕಕ್ಕೆ ರಾಪೆ ನೆಡ್ದು ಬೊಲ್ದು ಗೊರಗೊರ ಪಾರುನಾಡೆ ಮುಟ್ಟ ಚಪ್ಪೆ ನೀರು ಬರಪು ನೆಡ್ದು ಉಪ್ಪಿ ನೀರು ಒಗರ್ನಡೆ ಮುಟ್ಟ ಹರಿವನದಾತ ಆಗಿದ ಬನವದಾತ ಬೊಡ್ಲು ಸತ್ತಿಗೆದಾತ ಉದ್ದಾನ ಪಂಪುನಂಚಿತನ ವೈವಿಧ್ಯಮಯವಾಂಚಿತನ ಚಿತ್ರವನ್ನು ಆ ಕಾಲದ ಕೆಲವು ಪಾಡ್ದನ್ನೆರಡು ನಮಗ್ಲ ತೆರೆದು ಬರ್ಕೊಂಡು ಅಂಜಾದಿಪುನಾಗ ಈ ನಾಡಿಗೆ ಸುಗ್ಗಿಗಳು ಬಗ್ಗುಮುಟ್ಟ ಒಂಜಿ ವರ್ಷ ಬದಲಾಡ ತಿಂಗಳದ ಅವಧಿಡು ಒಂಜಿ ವರ್ಷ ಆಟಿದ ತಿಂಗಳು. ಸೊ ಇತ್ತೆ ನಡಬುನಂಚಿತನ ತಿಂಗಳು ಒಂದು ಕೆಂಡ ಇದು ಆಟಿದಂಚಿತನ ತಿಂಗಳು. ಪ್ರತಿ ತಿಂಗಳು ಐಕ್ಯೈಕ್ಯಚಿತ್ತಿನ ವಿಶೇಷತೆ ಉಂಟು. ಯಾಟಿಗೂ ಕೂಡ ವಿಶೇಷವಾಯಿನಂಚಿತ್ತಿನ ಮಾನ್ಯತೆ ಉಂಟು. ತುಳುನಾಡು ನೆಕ್ಕಲ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ವಿಚಾರ ಉಂಟು.
ದೇಗಂದಕ್ಕೆ ಏನಾಗ ನರಮಾನ್ಯಾಗ ಚೀಪೆ ಕೈಪೆ ಪಂಪಿನವು ಅವು ಸರ್ವೇ ಸಾಮಾನ್ಯವಾದ ಇಪ್ಪು ನಾವು ಅವೇ ರೀತಿ ಕೆಲವೊಂದು ಜಾತ ತಿಂಗಳು ಕೆಲವೊಂದು ಜಾತ ವಿಚಾರಗಳು ನಮ್ಮ ಹಿರಿಯಾಕುಲು ಆ ಕಾಲೋಡು ಅನುಭವಿಸಿದ್ದೇವೆ. ಕಾಲೋಡು ಇದು ಕೇವಲ ಜನಕ್ಲೆಗೆ ಮಾತ್ರ ವಿಶೇಷ ನಮ್ಮ ಇತ್ತಿನಂಚಿತ್ತಿನ ಮಾತ ಜೀವರಾಶಿಗೆ ಒಂದು ವಿಶೇಷವಾದ ಚಿತ್ರನ ತಿಂಗಳು ದೇಗಿಂದ ಕೇಂದ್ರ ನಕ್ಕುರುಲ ಮರಿಟ ಪುಣ್ಣು ಕೇಂದ್ರ ಗೋಪಿನಂಚಿತ್ತಿನ ಕಾಲು ಒಂದು ಕೇಂದ್ರ ಅವು ಆಟಿದ ತಿಂಗಳು ಬಂದಾಗ ನಕ್ಕುರ್ಲ ಜಡೆದೇರ್ತ ಮೆರಪುನಂಚಿತ್ತಿನ ಕಾಲವು ಒಂದು ಕೇಂದ್ರ ಅವು ಆಟಿದ ತಿಂಗಳು ಕಾಲೋಡು ನಮ್ಮ ಹಿರಿಯಾಕುಲು ಬಂದರೆ ಇದು ಆಟಿದ ತಿಂಗಳು ಬಂಪುನಂಚಿತ್ತಿನ ದಾರಿ ಬಂಗದ ತಿಂಗಳು ಕಷ್ಟದ ದಿನಕುಲು ಪಂಡದು ಅವು ಹೇಗಾದ್ರೆ ಬಂದರೆ ಪಂಪಿನಂಚಿತ್ತಿನ ವಿಚಾರ ಆಯ್ತು ಅಂದ್ರೆ ಹಿನ್ನೆಲೆಲ್ಲ ಕೆಲವೊಂದು ಜಾತ ಸಂದರ್ಭಗಳು ನಮಗೆ ಕೇಂದ್ರತಿಕ್ಕ ಸುರುಕಾದ ಬರ್ಪುನಂಚಿತ್ತಿನ ಕೀರಿ ಕಟ್ಟದು ಬರ್ಸ ಆ ಕಾಲೋಡು ಇತ್ತೆ ಬರ್ಸ ಕಡಿಮೆ ಒಂದು ಬರ್ಪುನಂಚಿತ್ತಿನ ಈ ಸಮಯ ಇಲ್ಲ. ಬಟ್ ಆ ಕಾಲೋಡು ಕೀರಿ ಕಟ್ಟದು ಬರ್ಪುನಂಚಿತ್ತಿನ ಬರ್ಸ ಕೀರಿ ಕಟ್ಟದು ಬರ್ಪುನಂಚಿತ್ತಿನ ತೆಡಿಲಿ ಆ ಪಾತ್ರ ಒಂಜಿ ಉಂಡೆ ಆಟಿದ ತೆಡಿಲಿಗೆ ಅಟ್ಟ ಪೋಲಿಯು ಸೋನದ ತೆಡಿಲಿಗೆ ಸೊಂಟ ಪೋಲಿಯು ಪಡೆದು ಸೊ ಈ ಕೀರಿ ಕಟ್ಟದು ಬರ್ಪುನಂಚಿತ್ತಿನ ಆ ಒಂಜಿ ಬರ್ಸದು ಕೆಲವೊಂದು ಜಾತಿ ಸಂದರ್ಭಗಳು ಆಂಜೋಲಕ್ಲೆಗ ಅವಡು ಪೊಂಜೋನಕ್ಲೆಗ ಅವಡು ಕೆಲಸದ ಒಂತೆ ಕೆಲಸ ಕಡಿಮೆ ಅಂಚಾದಿಪ್ಪನಾಗ ಬರ್ಪುನಂಚಿತ್ತಿನ ಆದಾಯ ಕಡಿಮೆ ಪನವು ಕಡಿಮೆ ಇಲ್ಲ ಕೂಡ ಆಹಾರ ಸಾಮಗ್ರಿನ ಕ್ರೋಢೀಕರಣ ಮಲ್ಪರೆ ಒಂತೆ ಕಷ್ಟದ ಅಂಚಿತ್ತಿನ ಸಮಯಡ್ ಏತೋ ದಿನ ಇಂಕು ಮುಜಿನಾಲ್ ದಿನ ಇಲ್ಲದ ದಿಕ್ಕೆಲ್ಗೆ ಧೂಪ ಪಾಡಂಗಿನ ಚಿತ್ತನ ದಿನಲ ಇತ್ತನಿಗೆ ಪಂಪುನಂಚಿತ್ತಿನ ನಮ್ಮ ಹಿರಿಯಾಕಲು ಪಂಪಿನ ನಮ್ಮ ಕೇಂದ್ರ ತೆರಿದ ಐಕೆ ಬೋಡಾದ ತಿಂಡಿ ತಿನಿಸುಗಳ ಕೂಡ ಬಾರಿ ಕಷ್ಟವಾದ ಚಿತ್ತನ ಆ ತಿಂಗಳು ನಮ್ಮ ಹಿರಿಯಾಕುಲು ಪಂತೇರಿ ಇನ್ನೊಂದು ಬಂಗದ ತಿಂಗಳು ಪಂಡದು ಕಾಲಡು ನಮ್ಮ ಹಿರಿಯಾಕುಲು ಈ ಬಂಗದ ತಿಂಗಳು ಅನುಭವಿಸಿದರೆ ನಮ್ಮ ಇನ್ನಿಕ್ ಆಟಿದ ಒಂಜಿ ಊಟ ಪಂಪುನ ಚಿತ್ತನ ವಿಚಾರದ ಅರಿಡು ಅಕುಲು ಅನುಭವಿಸಿದೇನು ಒಂಜೊಂಜಿ ದಿನದ ಮಟ್ಟಿಗೆ ಆ ಒಂಜಿ ನೆನಪು ಈ ಸಂದರ್ಭಗಳು ನಿಂಕುಲು ಮೆಲುಕು ಪಾಡೊಂದು ನನ್ನ ದುಂಗುದ ಪೀಳಿಗೆಗಿಲ್ಲ ಇದೇನು ಕಡಬುರ್ದು ಕೊರ್ಪು ನಂಚಿತ್ತಿನ ಜವಾಬ್ದಾರಿಲ ಎಂಕಲಮಿತ್ತು ಉಂಡು ಪಂಪು ನಂಚಿತ್ತಿನ ವಿಚಾರನ ಈ ವೇದಿಕೆಡು ಪನರೆ ಈ ವೇದಿಕೆಡು ಪನಡಾಪು ನಂಚಿತ್ತಿನ ಪರಿಸ್ಥಿತಿ ಅವೇ ರೀತಿ ಆಟಿಡು ವೆಚ್ಚ ಅದನ್ನ ಆಟಿಡು ದೊಂಬು ಕಾಯಿನ ಅಂಡ ಆನೆದ ಚರ್ಮಲ ಪುಡವನಿಗೆ ಪಂಪು ನಂಚಿತ್ತಿನ ವಿಚಾರನು ನಮ್ಮ ತೆರೆದು ಪೈದ ಅವು ಅತ್ತಂದು ಆಟಿಡು ಬರ್ಪುನಂಚಿತ್ತಿನ ವಿಶೇಷವಾದ ದಿನವು ಒಂದು ಕೆಂಡವು ಆಟಿದ ಅಮಾವಾಸ್ಯದ ದಿನ ದೇವಿ ಇಂದು ಆಟಿದ ಅಮಾವಾಸ್ಯದ ದಿನ ನಮಗೆ ವಿಶೇಷ ಅಂದಕ್ಕೆ ಎನ್ನಾಗ ಆನಿ ನಮ್ಮ ಬರ್ಪುನಂಚಿತ್ತಿನ ಪಾಲದ ಕೆತ್ತದ ಕಷಾಯ ಅವು ದೇಗಿ ಒಂಜಿ ವರ್ಷ 355 ದಿನ ಇತ್ತಲ್ಲ ದೇಗಿ ಅವು ಒಂಜೇ ದಿನ ನಮ್ಮ ಪಾಲದ ಕೆತ್ತದ ಕಷಾಯ ಪರೋಡು ಒಂದು ಬನ್ನಗ ಆನಿದ ದಿನ ಆ ಪಾಲದ ಕೆತ್ತದ ಮರಕ್ಕೆ ಔಷಧೀಯ ಅದನ್ನ ಆಯುರ್ವೇದ ಗಿಡಮೂಲಿಕೆ ಔಷಧೀಯ ವೈನಂಚಿತ್ತಿನ ಸತ್ತೋಲು ಆತದ ದಿನ ಆ ಮರಕ್ಕೆ ವಸಾದಿಪುಣಿಗೆ ಸೊ ಅಂಚಾದಿಪುನಾಗ ಆ ಪಾಲದ ಮರದ ಕೆತ್ತದ ಕಷಾಯ ಮಲ್ತು ಬರ್ಮಂಡ ಒಂಜಿ ದಿನ ಬಾಕಿದ ವರ್ಷ 16 ತಿಂಗುಲ್ಲ ನಮ್ಮ ಆರೋಗ್ಯವಾದ ಉಪರ ಸಾಧ್ಯತೆ ಉಂಟು ಪಂಪುನಂಚಿತ್ತಿನ ನಂಬರಿಗೆ ನಾ ಕಾಲದ ನಮ್ಮ ಹಿರಿಯಾಕಲು ನಮಗೆ ಬಂದು ಬೋತೇವೆ ಅಂಡ ಐಟಿಲ ಕೆಲವು ನಿಯಮಲುಲ್ಲ ದಾದಂದಕ್ಕೆ ಎನ್ನಾಗ ಸುರುತ ದಿನ ದುಮಿನಾನಿದ ದಿನ ಬೋದು ನಮ್ಮ ಮರಕ್ಕೆ ಗುರ್ತುಬಾರ್ದು ಬರೋಡಿಗೆ ದೇಗದಕ್ಕೆ ಎನ್ನಾಗ ಐತ ಪಾಲೆದ ಮರದ ಕೆತ್ತದ ಕಷಾಯ ಮಲ್ಪನವಲ್ಲ ಕಾಯದ ಮರದ ಕೆತ್ತ ಕಂತನ ಅಂಡ ವಿಷಾದ ಪರಿಣಮಿಸುವ ಸಾಧ್ಯತೆ ಎಲ್ಲ ಒಪ್ಪುಂಡು ಐದು ಬೋಡಾದ ದುಮಿನಾನಿದ ದಿನ ಬೋದು ಐತ ಮುದೆಳ್ಳು ಒಂಜಿ ಕಲ್ಲನ ತೀದು ಕೈ ಮುಗಿದು ಮನದನಿದ ದಿನ ಜಾಮಂದ ರಾಶಿ ಸೂರ್ಯ ಉಡುಪು ನೆಡು ತುಂಬು ಹೋದು ಬಾಲದ ಕೆತ್ತದ ಮರದ ಕೆತ್ತೆಯನ್ನು ಕಂತದು ಐಟ್ ಕಷಾಯ ಮಲ್ತದು ಸುರುಕಾದ ಇಲ್ಲದ ಹಿರಿಯೇ ಪಡೆದು ಐದು ಬೊಕ್ಕ ಬಾಕಿದಕ್ಲೆ ಕೊಟ್ಟು ನಂಚಿತ್ತಿನ ಕ್ರಮ ದಾದಂದು ಉದ್ದೇಶ ಪನ್ನಗ ನೆಕ್ಸ್ಟ್ ಒಂಜಿ ವರ್ಷಗೂ ಒವೇ ರೀತಿಯ ಸೀಕರುವಾಗ ಬರಂದು ಪಂಪು ನಂಚಿತ್ತಿನ ಆ ಒಂಜಿ ನಂಬೋಲಿಗೆ ಇರ್ದವರ ನಮ್ಮ ಅವೇನು ಇದಕ್ಕೆಲ್ಲ ಮಲ್ತೊಂದಿಲ್ಲ ಎಲ್ಲಂಜಿ 12ನೇ ತಾರೀಕು ಆಟಿ ಅಮಾವಾಸ್ಯದ ದಿನ ನಮ್ಮ ಆ ದಿನಕ್ಕೆ ಬೆರ್ಕೊಂಡು ಆನಿದ ದಿನ ಈ ಒಂದು ಪಾಲದ ಕೆತ್ತದ ಕಷಾಯನ ನಮ್ಮ ಪರವೆಲ್ಲ ನನಗೆ ದಾದಂದಕ್ಕೆ ಎನ್ನಾಗ ನಮ್ಮ ತುಳುವನಾಡು ಪರಶುರಾಮ ಸೃಷ್ಟಿ ಇಂದು ನಿತ್ಯ ದೇವನಕ್ಕಲ ನೆಲವೀಡು ಮೂಲು ನಿತ್ಯ ಕಡಲೆ ದೈವಾರಾಧನೆ ನಿತ್ಯ ಕಡಲೆ ಭೂತಾರಾಧನೆ ನಡಪುನಂಚಿತ್ತಿನ ಸ್ಥಳ ಪ್ರಪಂಚಡು ಆನಲಿತ್ತಿನಂಡ ಅವು ಈ ಊರು ಮಾತ್ರ ತುಳುನಾಡು ಅಂಡ ಆಟಿದ ತಿಂಗಳು ದಾದಾಪುನೊಂದು ಪನ್ನಗ ಎಕಡೆ ಪಂಡೆ ಬಾರಿ ಕಷ್ಟದ ತಿಂಗಳು ಬಂಗಾರ ತಿಂಗಳು ಪಂಡದು ಅಂಚಾದಿಪ್ಪನಾಗ ಜನಕ್ಲೆಗೆ ಆಡಿದ ಕಾಲೋಡು ನಮ್ಮ ಹಿರಿಯಾಕನಕ್ಲೆಗೆ ಅಕ್ಲಾನೇ ಪಾಲನೆ ಮಾಡ್ತಾರೆ ಕಷ್ಟ ಆದಿತ್ತು ನಂಚಿತ್ತಿನ ಆ ಒಂಜಿ ಸಂದರ್ಭಡು ದೈವದೇವರನ್ನ ಎಂಚ ಆಲಿನ ಪಂಪು ನಂಚಿತ್ತಿನ ವಿಚಾರೋಡು ಸಾನ ಮಂಡಳಿಗೆ ಬೀಗ ಪಾಡ್ದು ದೈವಲು ಘಟ್ಟ ಮಿತಾರಿಯ ಪಡ್ದು ಆ ಒಂಜಿ ತಿಂಗಳಿಗೂ ಬಿಡುವು ಕೊಟ್ಟು ನಂಚಿತ್ತಿನ ಒಂಜಿ ವಿಚಾರನ ನಮ್ಮ ಹಿರಿಯಾಕುಲು ಆನಿದ ಲೆಕ್ಕಾಚಾರಡು ಕಟ್ಟುಪಾಡು ನಮಗೆ ಮಲ್ತು ಬೋತೇವೆ ಸೊ ಈ ಆಟಿದ ತಿಂಗಳಿಗೂ ದೈವಲಿಗೆ ಒವೇ ರೀತಿಯ ಪಂಚಪರ್ವ ಆಗಭೋಗ ಗಗ್ಗರ ಸೇವೆ ನಡಮುನು ಬಾರಿ ಕಡಿಮೆ ಕೆಲವೊಂದು ಜಾತ ಸಂದರ್ಭವನ್ನು ಬುಡ್ಡಂಡ
ನನೊಂದು ದಾದಂತ ಪನ್ನಗ ಆಟಿದ ತಿಂಗೋಲು ಕುಲೆಕುಲ ತಿಂಗೋಲು ಅಂತ ಪನ್ಪೇರು ಅಂಡ ನಿಜವಾಗ್ಲ ಇದು ಆಟದ ತಿಂಗೋಲು ಒಂದು ಪನ್ನಗ ಕುಲೆಕುಲ ತಿಂಗೋಲು ಪನ್ಪಿನ ವಿಚಾರಕ್ಕೆ ಒಕ್ಕರೆ ಸಾಧ್ಯ ಇಜ್ಜಿ ದೇಗಂದಕ್ಕೆ ಅಂಟ ಕರೆದು ಹೋಯಿನ ಚಿತ್ತನ ನಮ್ಮ ಹಿರಿಯಾಕುಲು ಜೀವ ಕೈಗೊಡ್ದು ಕೈಲಾಸ ಜೀವ ಕೊಡ್ದು ವೈಕುಂಠಕ್ಕೆ ಸೇರಿದು ಭೂಮಿಗೆ ದಾನಾದ ಬೋತುಂಡಲ ಅಕ್ಲನ ಆತ್ಮಗೂ ಶಾಂತಿ ಅಕ್ಲನ ಆತ್ಮಗೂ ಸದ್ಗತಿ ತಿಕ್ಕದು ಅಕ್ಲೇನ ಒಂಜಿ ವರ್ಷ 16 ತಿಂಗಳು ಅವಧಿಡು ನಮಕ್ ಸಮಯ ತಿಕ್ಕಿಜಿಂಡಲ ಈ ಒಂಜಿ ಬಿಡುವುದ ತಿಂಗಳು ಆಟಿದ ಸಂದರ್ಭಡು ಅಕ್ಲೇನ ಮಾತ ಸುಗಿತೊಂದು ಅಕ್ಲೆಗ್ಲ ಒಂಜಿ ಗಲಿಗೆದ ಮಟ್ಟಿಗೆ ಒಂಜಿ ಲಾಕಿನಾಂಡಲ ಅರ್ಧ ಅಕ್ಲೆಗೆ ಬಲಸೋಡು ಪಂಡುನ ಜೊತೆ ಉದ್ದೇಶೋಡು ಈ ದಿನ ಈ ಆಟಿದ ಒಂದು ದಿನ ನಮ್ಮ ಫಿಕ್ಸ್ ಮಾಡ್ತದೆ ಆ ಒಂಜಿ ನಮ್ಮ ಹಿರಿಯಾಕ್ಲೆಗ್ ಏ ದೈವ ದಿನ ರಾತ್ರಿ ಅಕ್ಲೆಗ್ಲ ಬಲಸು ನಂಚಿತ್ತನ ಒಂಜಿ ಕ್ರಮನ ನಮ್ಮ ಐಟ್ ಕೊಟ್ಟು ಬಾಡ್ದ ಇದು ಅರ್ಥಂದೆ ಈ ಆಟಿದ ಬಲಸುನ ಕ್ರಮ ಎಂಚ ಅಂತ ಬಂದಾಗ ತರವಾಡಿ ಇಲ್ಲ ಅದನ್ನ ಕುಟುಂಬದ ಇಲ್ಲದ ಇನ್ನೇನು ಬಲಸು ನಂಚಿತ್ತನ ಕ್ರಮ ಆ ತರವಾಡಿ ಇಲ್ಲದ ಕುಟುಂಬದ ಇಲ್ಲದ ಸಂಸಾರದ ಪ್ರಪಂಚದ ಓರೆ ಓಡೆ ಬೋದಿತ್ತನಲ್ಲ ಒಂಜಿ ತರೆಮಂಡಲ ಆ ದಿನ ಅಡಿಗೆ ಬರೋಡು ಅನ್ನಗ ಒಂದು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಕಾವಡು ಪನ್ಪುನ ಅಂಚಿತ್ತನ ಅರ್ಥಲ ನೆಟ್ಟು ಅಡಕವಾದಿ ಪುನ ಒಂದು ಪಣಿಯರ ನಮಕ್ ನೇನು ತುಲನೆ ಮಲ್ತೊಂದು ಪೊಂಡ ನಮಕ್ ತಿಕ್ಕೊಂಡು ಅವೇ ರೀತಿ ಆಟಿಡ್ ನನೊಂಜಿ ಬರ್ಪುನಂಚಿತ್ತಿನ ನನೊಂಜಿ ವಿಚಾರ ಒಂದು ಕೆಂಡ ಕಲಂಜೆ ಆಟಿ ಕಲೆಂಜೆ ಪನ್ಪಿನವು ನಮ್ಮ ಮಾತ ತೂವೊಂದುಲ್ಲ ಈ ಕಲೆಂಜೆ ಪನ್ನಗ ಏನೆಂದು ಕೆಂಡ ಇಬೆ ಮಾಯದ ಒಂಜಿ ಅರಸು ಮಗೆ ಇಬೆ ಬ್ರಹ್ಮೇರು ಬೊಕ್ಕ ಮಾಂಕಳೆ ದೇವರ ಅಂಶ ಸಂಭೂತಿಯಾದ ತುಳುನಾಡಿಗೆ ಒಂಜಿ ವೈದಿನಂಚಿತ್ತನ ಪ್ರಾಕೃತಿಕ ವೈನಂಚಿತ್ತನ ಸಿರಿನಳಿಕೆ ಇಬೆ ಜಾಗ ಜಾಗ ಗುತ್ತು ಮಡಸ್ಥಾನ ಅವೇ ರೀತಿ ದಂತ್ರಿವರ್ಗ ಮಾತಾಡ್ನಕ್ಲ ಗ್ರಾಮಕ್ಕೂ ಬರ್ತದೆ ಆ ಗ್ರಾಮಕ್ಕೂ ಅತನ ಜನಕ್ಕೆ ಬರ್ಪುನಂಚಿತ್ತನ ದುರ್ಭಿಕ್ಷೆ ಪೂರ ದೂರ ಮದುವೆ ಪಂಪುನಂಚಿತ್ತನ ಒಂದು ನಂಬಿಕೆ ಕಡೆ ಪಂಡೆ ಈ ಆಟಿದ ತಿಂಗಳು ದೈವಲ್ಲ ಘಟ್ಟ ಮಿತರ್ವೇಗನ್ ಪಂಡದು ಅಂಚಾದ ನಮ್ಮನ್ನ ರಕ್ಷಣೆ ಮಲ್ಪರೆಗೋಸ್ಕರ ಇಬೆ ಕಲೆಂಜೆ ಬರ್ಪೆ ರಕ್ಷಣೆ ಒಯ್ದು ಏನಾಗ ಅಗರಂದಡಿಮೆ ಸಿಗ್ರನ್ ಸಿಡಿಮೆ ಮಾಲಿ ಮಗಿನ ಕೋರೆ ಕೋಟ್ಲೆ ರಾಕಿ ರಾವಣ ಕಟ್ಲೆ ಪಾಪು 14 ಬಗೆತ ಮಾಲಿ ಕೂಟು ನಮ್ಮ ನಾಡಿಗೆ ಊರು ನಿತ್ತಿನ ನಾಂಡ ಐನ ದೂರ ಸಾರಿ ಮಲ್ಪರೆ ಬೋಡಾದ ಇಮೆ ಕಲೆಂಜೆ ಬರ್ಪೆ ಎಂದು ಬರ್ಪಿನ ಅಂಚಿತ್ತಿನ ಲೆಕ್ಕಾಚಾರ ಸೊ ಈ ಒಂಜಿ ಕಲೆಂಜೆ ಬರ್ಪಿನ ರೂಪೋಡ್ಲ ಕೆಲವೊಂದು ಜಾತ ನಿಯಮವನ್ನು ಪಾಲನೆ ಮಲ್ಪುನಂಚಿತ್ತಿನ ಒಂಜಿ ಪಾಲನೆ ಮಲ್ಪುನಂಚಿತ್ತಿನ ಒಂಜಿ ವಿಚಾರ ಉಂಡು ಒಂಜಿ ಗ್ರಾಮಡ್ ಒಂಜಿ ನಿರ್ದಿಷ್ಟವಾದ ಸಮುದಾಯ ಅರದಲ ಪಾರ್ದು ಗಗ್ಗರ ಕಟ್ಟದು ತಿರಿನ ಕಟ್ಟದು ಕೈಟೊಂಜಿ ಬಣದೊಂಪನ ಪತ್ತದು ಆ ಇಲ್ಲದ ಇಲ್ಲಡೆ ಆ ಗ್ರಾಮದ ಇಲ್ಲಡೆ ಬೋದು ಆ ನಲಿಕೆಯನ್ನು ನಲ್ತದ ಬಾರ್ದನ ಬಣದು ಆ ಊರಿಗೂ 13 ಬರ್ಪಿನ ಅಂಚಿತ್ತನ ಒವೇದಿಂದ ಮಾರಿತಿನ ಅವಿನ ದೂರ ಸಾರಿ ಮಲ್ಪುನ ಅಂಚಿತ್ತಿನ ಕ್ರಮ ಐಕ್ ಇನ್ ರಿಟರ್ನ್ ಆದ ಐಕ್ ಇಲ್ಲದ ಕುಲ್ಲ ಆ ಕಟ್ಟದ ಬದ್ದ ಬಾರ್ದನ ಪಂಪುನ ಅಂಚಿತ್ತನ ಆ ಒಂದು ಸಮುದಾಯದ ವ್ಯಕ್ತಿಗಳ ತಡಪೇಡಿ ಆರಿ ತತ್ತಂಡ ಬಾರು ಇಜ್ಜಂಡ ಪುಳ್ಳಿ ಅತಂಡ ದಾದಾಂಡಲ ಕೊಡ್ದು ಅವನಿಗೆ ಕೊಡುಕೊಳ್ಳುವಿಕೆದ ಒಂದು ವಿಚಾರನ ಆ ಸಂದರ್ಭ ನಮ್ಮ ಹಿರಿಯರು ತಂದು ಬೋತೇವೆ.